ಹಾಯ್ ಮಾತರೆಗಳ ನಮಸ್ಕಾರ ನನ್ನೊಂದು ಹೊಸ ವೀಡಿಯೋಗು. ಸೊ ಇನಿ ನಾನು ದುಬೈದ ಕ್ಯಾಪಿಟಲ್ ಸೊ ಅಬುಧಾಬಿ. ಸೊ ಅಬುಧಾಬಿ ಒಂದು ಬಿಗ್ಗೆಸ್ಟ್ ಮಾಲ್ ಉಂಡು. ಸೊ ಅವೇ ಮರೀನಾ ಮಾಲ್. ಸೊ ಇನ್ನು ನಾನು ಮರೀನಾ ಮಾಲ್ ಹೋಗಿಲ್ಲ ಈಗ ಇನ್ನು ಫುಲ್ ನಾನು ಮರೀನಾ ಮಾಲ್ ಮುಲ್ತಾ ದುಬೈದ ಮಹಾಲ್ ಹೆಂಚುಂಡು ಪೂರ ಈಗ ನಾನು ತೋಜಿಪೋದಿಲ್ಲ ಬಲೆ ನೋಟು ಇನ್ನಿಲ್ಲ ನಾರ್ಮಲ್ ಬಸ್ ಟ್ರಾವೆಲ್ ಬಂತದಿಲ್ಲ. ಸೊ ಬಸ್ ಮರೀನಾ ಮಾಲ್ಗೆ ಹೋಗೋದಿಲ್ಲ ಏನಿಲ್ಲ. ಈ ಮರೀನಾ ಮಹಲ್ ಉಪ್ಪುನೊಂಜಿ ಐಲ್ಯಾಂಡ್. ಸೊ ಈ ಐಲ್ಯಾಂಡ್ ಸುತ್ತಮುತ್ತ ಫುಲ್ಲು ಕಡಲುಂಡು. ಸೊ ಕಡಲ್ದ ಫುಲ್ಲು ವ್ಯೂ ನಮ್ಮ ತೂವೊಲಿ ಭಾರಿ ಶೋಕದ ವ್ಯೂ ನಟಪುರ. ಮರೀನಾ ಮಾಲ್ದ ಉಲ ಪೋಯಿ. ಸೊ ಮರೀನಾ ಮಾಲ್ದ ಉಲಡ್ ಮಾತ ಏನು ಮಾತ ಉಂಡಂದು ಪೂರ ನಿಗಲ ಯಾನಿ ತೋಜವರೆಗುಲ್ಲೆ ಮಹಾದುಲ ಈ ಕ್ಯಾಮರಾ ಪಸವರಿಜ್ಜಿ ವೀಡಿಯೋಸ್ ಮಲ್ಪರಿಜ್ಜಿ ತೂಕ ಏನಪ್ಪ ನಂದು. ಈ ಮಹಾಲ್ದ ಉಲೆಯಡಿ ನಮಕ್ ದುಂಬುದ ಕಾಲದ ಊಳಿ ಮಾಮೂಸ್ದ ಅಸ್ಥಿಪಂಜರ ನಮ್ಮ ಮುಲ್ಪದೀತೆರು. ಈ ಪ್ರಾಣಿ ತೂವರೆ ಸೇಮ್ ಆನದ ಲೆಕ್ಕನೆ ಆಂಡಲ ಒಂದು ಆನದ ಒಂಜಿ ಪ್ರಭೇದ ಪನೊಲಿ. ಈ ಮಾತ ಪ್ರಭೇದ ಇತ್ತೆ ನಮಕ್ ತೂವರೆ ತಿಕ್ಕುಜಿ. ಈ ಊಲಿ ಮಾಮೂದ್ ಸಿತ್ತೆ ಪೂರ ನಾಶ ಆದ್ಬೋತುಲು. ಸ್ವಲ್ಪ ಜೋಕುಲಿಗಂತೂ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಗೇಮಿಂಗ್ ಸ್ಪಾಟ್ ಪೂರ ಮಸ್ತ್ ಉಂಡು. ಮಹಾದುಲೈ ಫುಲ್ಲು ಬ್ರ್ಯಾಂಡೆಡ್ ಶೋರೂಮ್ಸ್ ಪೂರ ತೋಲಿ. ಕೊಲಂಬಿಯಾ ಸ್ಪೋರ್ಟ್ಸ್ ವೇರ್ ಕಂಪನಿ, ನೈಕ್ ಶೋರೂಮ್, ಅಂಚನೆ ಸ್ಕೆಚರ್ಸ್, ಆರ್ಮರ್ಸ್,
ಇಲ್ಲಿ ಗೂಚಿ ಬ್ರ್ಯಾಂಡ್ ಕೇಂದು ಪಡೆಯೋದು. ಸೊ ಒಂದು ಗೂಚಿ ಬ್ರ್ಯಾಂಡ್ ಮಲ್ಲ ಕಂಪನಿ. ಸೊ ಮುಲ್ಪ ಒಂಜಿ ಶೂ ಡ್ರೆಸ್ ಬ್ಯಾಗ್ ಪೂರ ಸಾಧಾರಣ ಒಂಜಿ 40-50,000 ಸ್ಟಾರ್ಟಿಂಗ್ ಆಪುಂಡು. ಪ್ರಾಡಲ ಅಂಚನೆ ಬಿಗ್ ಕಂಪನಿ ಪ್ರಾಡ. ಲೂಯಿಸ್ ವಿಟಾನ್ ಇಲ್ಲಿ ಹೆಚ್ಚಿನ ಕಲ್ಕೆಂದು ಪಡೆ. ಸೊ ಲೂಯಿಸ್ ವಿಟಾನ್ ಅಂತೂ ಮಸ್ತ್ ಕಾಸ್ಟ್ಲಿ. ಮತ್ತು ಒಂಜಿ ಬ್ಯಾಗ್ ಸಾಧಾರಣ 50,000 ಅಂತ ಮಿತ್ತೆ ಪುರ ಒಂಜಿ ಬ್ಯಾಗ್ ಸ್ಟಾರ್ಟಿಂಗ್ ಪ್ರೈಸ್. ಒಂದು ರಾಬರ್ಟ್ ಐಸ್ ಕ್ರೀಮ್ ಪಾರ್ಲರ್. ಸೊ ಈಗ ರಾಬರ್ಟೇ ಐಸ್ ಕ್ರೀಮ್ ರೆಡಿ ಮಾಡ್ತದೆ ಕೊಡ್ಕೊಂಡು. Zara cloth shop. Coffee must expensive coffee. Starbucks coffee must expensive. ಮುಲ್ಪ ಒಂಜಿ ಕಾಫಿ ಎಸ್ಪ್ರೆಸೋ ಲ್ಯಾಟೆ ಕ್ಯಾಪಚಿನೋ ಈ ಪೂರ ಕಾಫಿಗೆ ಸಾಧಾರಣ 400-500 ಉಂಡು ಒಂದು ಕಾಫಿಗೆ ಖಾಲಿ. Mark and Spencer.
H&M. Baby, you give me ice and fire. You're giving me wind and rain. You're some kind of butterfly. Baby, you give me midnight. You whip up my appetite. Don't leave me here high and dry. Oh, well, I don't wanna jinx it, baby. Can't twist myself at the spine. Don't wanna overthink it, baby. It's just twist your body and mine. Baby, you give me ice and fire. You're giving me wind and rain. You're some kind of butterfly. Baby, you give me midnight. ಒಂಜಿ ಕಾಂಡೆ ಬೇಗ ಹೋಯ್ತೆ ಹಿಮಾಲಯಗೆ. ಸೊ ತಿರುಗಿದು ಮಧ್ಯಾಹ್ನ ಬಡ ಉಂಡು. ಸೊ ಇನಿ ನಾನು ಪಿಜ್ಜಾ ತಿನ್ನೋಕೆ ಹೋಯ್ದೆ ತೂಕ ಪಪ್ಪ ಜಾನ್ ಪಿಜ್ಜಾ. ಸೊ ಪಿಜ್ಜಾ ರೆಡಿ ಆಯ್ಬಿಟ್ಟು ಇಟ್ಟು ಅಲಾರಾಮ್ ಹಾಕೊಂಡು. ಸೊ ಅಲಾರಾಮ್ ಆಯ್ತು ನಮ್ಮ ಆರ್ಡರ್ ಪಿಕಪ್ ಮಾಡ್ಕೊಳ್ಳಿ. సో నా పిజ్జా రెడీ అలారం అవునుండు. నేను కోరండా పిజ్జా ನಮ್ಮ ಕೊರ್ಪೇರು. ಗರಂ ಗರಂ ಪಿಜ್ಜಾ, ಪಪ್ಪ ಜಾನ್ ಪಿಜ್ಜಾ. ದುಬೈ ಬತ್ತುಂಡ ಒಳ್ಳೆ ಮಾರಿನ ಮಾರ ಬತ್ತಾಡನಿಗೆ ವಿತ್ ಫುಡ್ ಕೋರ್ಟ್ ಉಂಡು. ಸೊ ಮಸ್ತ್ ಮಸ್ತ್ ಫುಡ್ ಕೋರ್ಟ್ ಉಂಟು. ಅದು ಮೆಕ್ಡೊನಾಲ್ಡ್, ಬರ್ಗರ್ ಕಿಂಗ್, KFC, ಪಿಜ್ಜಾ ಹಟ್, ಟೆಕ್ಸಾಸ್ ಚಿಕನ್ ಅಂದರೆ ಮಸ್ತ್ ವೆರೈಟಿದ ಬರೋ ಫುಡ್ ಉಂಟು. ಬಟ್ ನಾನು ಟ್ರೈ ಮಾಡ್ತೀನಿ ಪಪ್ಪ ಜಾನ್ ಪಿಜ್ಜಾ ಮಸ್ತ್ ಲೈಕ್ ಉಂಟು. ಸೊ ನಿಕ್ಲ ಟ್ರೈ ಮಾಡ್ಲಿ. ಒಂದು ಕ್ಯಾರಿ ಫೋರ್ ಹೈಪರ್ ಮಾರ್ಕೆಟ್. ಸೊ ಹೈಪರ್ ಮಾರ್ಕೆಟ್ದಲ್ಲೇ ಪರ್ಚೇಸ್ ಮಾಡ್ತಾರೆ ಬೈದೆ ತೂಕ ಏನು ಅಂತ ಪರ್ಚೇಸ್ ಮಾಡ್ಬೋದು. ಅಂದರೆ ವರ್ಲ್ಡ್ದ ಮೂಲೆ ಹಿಡ್ದು ಎಕ್ಸ್ಪೋರ್ಟ್ ಆದ ಮುಲ್ಪ ಫುಡ್ ಪೂರ ಹಿಡಿಗೆ ಬರ್ಕೊಂಡು ಊರುಡು ಪೂರ ಸೀಸನ್ ಒಪ್ಕೊಂಡು ಒಂದೇ ಸೀಸನ್ ಕುಕ್ಕು ಹಾಪುಡು, ಒಂದು ಸೀಸನ್ ಬೇತೆ ಫ್ರೂಟ್ಸ್ ಪೂರ ಹಾಪುಡು. ಆಂಡ ಮೂಲಂಚತ್ತು ಮಾತ ಕಡೆ ಹಿಡ್ದು ಎಕ್ಸ್ಪೋರ್ಟ್ ಅಂತ ಇಡೀ ಬರ್ಕೊಂಡು ಮುಲು ಪ್ರತಿ ಇಡೀ ವರ್ಷಡು ಮಾತ ವಸ್ತು ನಮಕ್ ಎನಿ ಟೈಮ್ ಮುಲ್ಪ ನಮಕ್ ತಿಂಟ್ರಿಗೆ ತಿಕ್ಕೊಡು. ಒಂದು ಫಿಶ್ ಮಾರ್ಕೆಟ್. ಫ್ರೆಶ್ ವೆಜಿಟೇಬಲ್ಸ್, ಹರ್ಬ್ಸ್ ಪೂರ ತುಲೆ ಎಂಚ ಉಂಡಂದು.
1 ಕಿಲೋ ಆರೆಂಜಿಗೆ 22 ದಿರಮ್ಸ್ ಇಂಡಿಯನ್ ರೂಪೀಸ್ ಪಂಡ ಸಾಧಾರಣ 300 ರೂಪೀಸ್ ಮಟ ಉಂಡು 1 ಕಿಲೋ ಆರೆಂಜಿಗೆ. ಒಂದು ಕಿಲೋ ಆ್ಯಪಲ್ಗೆ 850 ಪಂಡ 850 ದಿರಮ್ಸ್ ಪಂಡ ಸಾಧಾರಣ ಇಂಡಿಯನ್ ರೂಪೀಸ್ 200 ರೂಪೀಸ್ ಮಟ ಉಂಡು. How much? 9 dirham? Oh, which one? ಕೆಲ ಪೂರ ಐಟಮ್ಸ್ ಪೂರ ಏನು ಪರ್ಚೇಸ್ ಬಂದೆ. ಸೊ ಇತ್ತೇನು ಬಿಲ್ಲಿಂಗ್ ಬಂದಿಲ್ಲ. ಸೊ ಒಂದು ಬಿಲ್ಲಿಂಗ್ ಈಗ ಪೂರ ಮಾಲಡ್ ಪೂರ ಏನು ಪೂರ ತೂಯಾರು. ಸೊ ನಾನು ನೆಕ್ಸ್ಟ್ ವೀಡಿಯೋ ಡಿಗ್ರಿ ಬರ್ತಿಕ್ವೆ. ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.